ಮುಚ್ಚಳ ಅಲ್ಲಿಗೆ ಬುಧರ್ ಕರಿಯನ್ನೇ ಮಾಡಿದ್ರು ಕರಿಯನ್ನೇ ಮಾರ ಕರಿಯನ್ನೇ ಗಿರ್ಮೆಕ್ಯಾಗ ಕರಿಯೇ ಕವಚ ನಮ್ಗೆ ಕರಿಯ ನಿಜ ಕರಿಯರೆ ಮದ್ನಾದ್ಲ ಜೋಕ್ಲು ಅಂದ ಇದು ಇಲ್ಲೆಲ್ಲ ದುಡ್ಡು ಹಾಕುಂದೆ ಎಂಚಿನ 10-20 ಬಾರಿ ಬಗೆ ನೋಡ್ಬೋದು ಆತ ಈ ರೀತಿ ಉರೋಣೆ ಒಂಜಿ ದಿನಕ್ಕೂ 2,000 ಕೊಟ್ಟು ನೆಂಗ್ಲ ಬಂದು ನಿಮ್ಗೆ ಎಲ್ಲಿ ಬೇಲೆ ಅನ್ಕೊಳ್ಳಿ 2,000 ಅಂದು 2,000 ಪಡ್ಪುಡ್ದು ಬಯ್ಯ ಮುಟ್ಟ ಕೊಂಡವರ ಹಾಕೊಂಡು ಮಾರ ಅಂದೆ ಬುಕ್ಕೆ ತೋರುದು ಜೈ ಅಂಚರ ಇದೆಯಾ ಅಂಚರ 25 ದಂಗ ಒಂದು ಗಾಡಿದ ಚಕ್ರ ತುಲೆ 4 ತರೆದಿಲ್ಲ ಖಾಲಿ ಬೆಂದಿಲೆ ಹಾಕುದಿಂದರೆ ಒಂಚೆ ಹಾಕೋದು ವಿಜಯ್ ನನ್ನ ಈಗ 5,000 ಕೊಟ್ಟು ನನ್ನ ಈಗ ಬಂದೊಂದು ಬೇಳೆ ಆಗ್ಬಾರ ಇಂಚಿನ ಒಂಜಿ ದಿನದ ಮಟ್ಟಿಗೆ ಈರಿನ ಬುಡೇದಿನ ಎಂಕುನಟಿಗೆ ಕಡಪಡ್ತಾರ ನಾನು ಸತ್ತೋಡು ಬನ್ನಿ ಮರೆ ನಿಂತು ದುಡ್ಡು ಕೊಡ್ಪ ಒಂಜಿ ದಿನದ ಮಟ್ಟ ನಿಮ್ಗೆ ಅಪ್ಪೆ ಅದು ಬುಡೇ ದಿನ ಕಡಪುಡ್ಲಿ ಅಪ್ಪ ಅದನ್ನು ಬಂದ ಬಂಡಿಗೆ ಸರಿ ಬರ್ತೀಯ ಈರಿನ ಬುಡೇ ದಿನ ಒಂಜಿ ದಿನದ ಮಟ್ಟಿಗೆ ಆಯಾಗ ಅಪ್ಪೆ ಅದು ಎಂಕೊಂಡೊಟ್ಟಿಗೆ ಕಡಪುಡ್ ಬರ ಅಂತ ಕೇಳಿ ಅಪ್ಪೆ ಅಂದು ಈರಗೊಲ್ಲ ಧೈರ್ಯ ದಿನ ಇಲ್ಲ ಬಲ್ಲೆ ಒಟ್ಟು ಯಾರಿನ ಕೆಂಡ ಬೇಲೆ ದಯ ಅವು ಆವೆ ಲೆತ್ತೊಂದು ವರ ಈ ಪೂಡ ಮುಟ್ಟೊತ್ತಲ್ಲ ಇಂಟ್ಲ ಗಾಡಿ ಮುಟ್ಟೆ ಹೆಚ್ಚಿನ ಮೆತ್ತು ಮುತ್ತೊಂಡ ತಾರಿಗೆ ಕಂಡಿದ್ದೆ ಕಾರಣ ತಾರೆಗ ತೀರ್ಪೋತಾಲ್ ಚೈತದಾರ ಇತ್ತೆ ತೀರ್ಪೋಯ್ನಾಗ ಮಿತ್ತುವಾಪು ನೇರಿ ಹೇಗೆ ಬನ್ನಿ ಮಿತ್ತುವಾಪು ಇರತ್ತ ಅನ್ನ ನಾವು ನಿಖಿಲ್ ತಪ್ಪು ತೆರೆಯೋ ನೀವು ತೀರ್ಪೋಯ್ನ ಸೈತ್ ನಕ ತೀರ್ತು ಬಾಪು ಇಜ್ಜಿ ನಿದ್ದೆ ಬಾಪುನ ತೀರ್ತು ಬಾಪು ಮಿತ್ತು ಬಾಪುನ ಪುಣ್ಯಾತಿಗೆ ಮಿತ್ತುವಾಪು ಪುಣ್ಯಾತಿಗೆ ಇತ್ತೆ ಸೈತ್ ನಕ ಗೊತ್ತಾವನು ಮಿತ್ತ ತೀರ್ತ ಅಪ್ಪ ತೀರ್ತು ಬಾಪು ಮಿತ್ತೋಡಿ ನಚ್ಚಾಡೆ ಹೋಗುನ ಆತ್ಮ ಬಾಪುನಿಗೆ ತೂತಾರೆ ರೀ ಬೊಕ್ಕ ತೂ ಅಂದ ನಮ್ಮ ಮಂಡ್ರಲ್ಲಿ ಹೋಗಿ ವಿಮಾನ ಹೋಗುನ ಅಣ್ಣ ನಾಡಿದ ದಿನ ಕೊಡ್ತು ಮಲ್ಲಜ್ಜಿ ನನ್ನತ್ತೆ ಒಂಜಿ ದಿನ ತಮಟ್ಟಿಗೆ ಈರ್ನ ಈ ಮೀಸೆ ತೆತ್ತಿದೆ ಒಂಜಿ ಸೀರಿಯಸ್ ಮಾತೊಂದು ಎಂಬುಳೊಟ್ಟಿಗೆ ಬಲೆಯನ್ನ